ಧಾರ್ಮಿಕ ಕ್ಷೇತ್ರಗಳಿಗಾಗಿ ಪ್ರಸಿದ್ಧಿ ಪಡೆದ ಜಿಲ್ಲೆ ದಕ್ಷಿಣ ಕನ್ನಡ. ಇಲ್ಲಿ ಪೌರಾಣಿಕವಾಗಿ, ಐತಿಹಾಸಿಕವಾಗಿ ಮಹತ್ವ ಪಡೆದ ಹಲವಾರು ದೇವಾಲಯಗಳಲ್ಲಿ ಬಂಟ್ವಾಳದ ಕಡೆಶಿವಾಲಯವೂ ಒಂದು. ನೇತ್ರಾವತಿ ಹಾಗೂ ಕುಮಾರಧಾರಾ ನದಿಗಳ ಸಂಗಮದಲ್ಲಿರುವ ಈ ಪವಿತ್ರ ಕ್ಷೇತ್ರಕ್ಕೆ ಐತಿಹಾಸಿಕ ದಾಖಲೆಗಳಿವೆ. ಜೊತೆಗೆ ವಿಷ್ಣು ಅವತಾರಿ ನರಸಿಂಹಸ್ವಾಮಿ ಹಾಗೂ ಸಹಸ್ರಲಿಂಗೇಶ್ವರರು ಈ ಕಡೆ ದೇವಾಲಯದಲ್ಲಿ ಒಟ್ಟಿಗೆ ನೆಲೆಸಿದ್ದರೆಂಬ ಪ್ರತೀತಿಯು ಜನಜನಿತವಾಗಿದೆ. ಉಲ್ಲಾಯಾಗ ಪದಪುರ್ ಪೋದ ಮಾಲೆ ಬದುಕದ ಎಷ್ಟೊನ ಭಕ್ತಿಡಕೇನೆ ಅರ್ಪಿತ ಮಲ್ತೋಲೆ ಎಕ್ಕ ಮಲಿತ ಪೂದಂಡು ಅರಳುಂಡು ಇರೆಗಾದೆ ಧರ್ಮದ ದುಂಪ ಕಾತುಂಡು ಏನಿ ಕಾಲುದ ಬುಳನೆ ಕಡೆ ಮುಟ್ಟ ತಾಂಗಲೆ ಕಡೆ ಶಿವಾಲಯದುಲ್ಲಾಯ ಬದುಕದ ಇಷ್ಟೊನು ಭಕ್ತಿಡುಕೇನ್ವೆ ಅರ್ಪಿತ ಮಲ್ತು ಓಲೆ मायोदाता मेरी याद स्वामी कीर्तिन बेळगाद कोर्ले अडविड्डोरोनु ईर मरीता ओरुवाद बेरिसायो आले नमो शिवाय शांब शिवाय पार्वती प्रिय रमण ईश शंकर जटाधर गंगाधर बुल्ली गिरिता उल्लायाग पदपुर पोद माले बदकर इष्टनु भक्तिडकेने अद्वित मल्तोले ಶಿವರಾತ್ರಿದ ಪರ್ವ ಕಾಲೋಡು ಲೋಕೊಡು ಸರ್ವೆರ್ಲ ಇರ್ನ ಧ್ಯಾನೋಡು ಮಡಿಕುಂಟುಡು ಸುದ್ದ ಒಂದು ಎಂಕುಲು ಅಭಿಷೇಕಗು ಕಂತ ಬೊಂಡೋನು नमो शिवाय शांब शिवाय पार्वती प्रिय रमण ईश शंकर जटाधर गंगाधर बुल्ली गिरिता उल्लायाग पदपुर पोद माले बदकद इष्टनु भक्तिडकेने अर्पित मल्तोले ಎಕ್ಕ ಮಲಿತ ಪೂದಂಡು ಅರಳುಂಡು ಇರೆಗಾದೆ ಧರ್ಮದ ದುಂಪ ಕಾತುಂಡು ಏನಿ ಕಾಲುದ ಬುಳನೆ
ಕಡೆ ಮುಟ್ಟ ತಾಂಕಲೆ ಕಡೆಶಿವಾಲಯದೊಲ್ಲಾಯ ಪಳ್ಳಿಗಿರಿತ ಉಳ್ಳಾಯಗ ಪದಪುರ್ ಪೋದ ಮಾಲೆ ಬದುಕದ ಇಷ್ಟೊನು ಭಕ್ತಿಡ್ಕೇನ್ವೆ ಅರ್ಪಿತ ಮಲ್ತದು ಓಲೆ